ವೆಲ್ಕಮ್ ಬ್ಯಾಕ್ ಗೈಸ್. ಎಂಕ್ಲಿ ಮೀನು ಬರ್ತಾರೆ ಬಂದಿಲ್ಲ ಬಲೆ ಬಂದೊಂದು ಫಿಶ್ ಟ್ಯಾಂಕಿ ಪಾಡಿ ಇರ್ತದೆ ಹೆಚ್ಚ ಬೋನ್ ಎಂಕ ನೋಡಿದ್ದೆ ಬಂದಿಲ್ಲ ಪುಂಡಿ ಬಾಡ್ನಾಗೆ ಮೀನು ಬರ್ತಾರೆ ತಿಂದ್ರೆ ಬರ್ಪಗ ಸೇನೆ ಹೆಂಗಾಯ್ತು ಬಲ ಮೀನು ಬರ್ತನ್ನ ಟೆಂಜು ಹತ್ತೆ ಮತ್ತೆ Dikken. Dah. Dep. Yes guys, only mean patiani. Dah impadon balan. Bukan idea pan perfect kita impadon balan. ತೂವಲ್ಲಿ ಮೀನು ಫಿಶ್ ಟ್ಯಾಂಕ್ ತುಲೆ ಪಾಡ್ನಲೆ ಕಾಣೆ ಮೀನು ತಿನ್ಪುನ ತೂವಲ್ಲಿ ಅನ್ಸನಿಕ್ಲೆಲ್ಲ ಮೀನು ಪೂರ ಇತ್ತನ ಪಂಡ ಫಿಶ್ ಟ್ಯಾಂಕ್ ಪೂರ ಇತ್ತನ ಅವಕ್ಕೆ ಈಗ ತೋಟ ಹಿಡ್ದು ಕೆರೆ ಹಿಡ್ದು ಮೀನು ಪಾತದ್ದು ಐಕ ಪಾಡ್ಲೆ ಐ ಗೆಡ್ಡೆ ಫುಡ್ಡು